ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 28/7/24. ಬೊಳ್ಪುದ ಮುರಳಿ ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31/12/2020. ಉಳಿತಾಯದ ಖಾತೆಯನ್ನು ಜಮಾ ಮಲ್ಪಲೆ ಅಖಂಡ ಮಹಾದಾನಿಯಾಲೆ. ಹೊಸ ಯುಗತ ಸೃಷ್ಟಿಕರ್ತೆ ಇನಿ ತನ್ನ ಹೊಸ ಯುಗತ ಅಧಿಕಾರಿ ಜೋಕ್ಲೇನು ತೂವೊಂದುಲ್ಲೆರು. ಇನಿ ಪರತ್ತು ಯುಗೊಟ್ಟು ಅಕುಲು ಸಾಮಾನ್ಯಾದುಲ್ಲೆರು. ಅಂಚನೆ ಎಲ್ಲೆ ಹೊಸ ಯುಗೊಟ್ಟು ರಾಜ್ಯ ಅಧಿಕಾರಿ ಪೂಜ್ಯಾದುಪ್ಪೆರು. ಇಂದು ಇನಿ ಬೊಕ್ಕ ಎಲ್ಲೆದ ಗೊಬ್ಬು ಆದುಂಡು. ಇನಿ ಎಂಚಿನಾದುಲ್ಲೆರು ಅಂಚನೆ ಎಲ್ಲೆ ಎಂಚಿನಾಪೆರು. ವಿಶೇಷ ಜ್ಞಾನೀತು ಆತ್ಮ ಜೋಕ್ಲೆಗ್ ದುಂಬು ಬರ್ಪುನ ಎಲ್ಲೆಲ ಕೂಡ ಇನಿತಲೆಕನೆ ಸ್ಪಷ್ಟವಾದುಂಡು. ನಿಕುಲು ಮಾತೆರ್ಲ ಪೊಸ ವರ್ಷನು ಆಚರಣೆ ಮಲ್ಪರೆ ಬೈದರು. ಆಂಡ ಬಾಪ್ತಾದ ಪೊಸ ಯುಗನು ತೂವೊಂದುಲ್ಲೆರು. ಪೊಸ ವರ್ಷಡು ಪ್ರತಿಯೊರ್ಲ ಅಕ್ಲವೇ ಆಯನಂಚಿನ ಪೊಸ ಯೋಜನೆನು ಮಲ್ಪೆರು. ಇನಿ ಪರತೆತ್ತ ಅಂತ್ಯ ಆದುಂಡು. ಕಡೇಟ್ ಇಡೀ ವರ್ಷದ ಫಲಿತಾಂಶ ತೋಜಿದು ಬರ್ಪುಂಡು. ಆಯ್ನೆರ್ದವರ ಇನಿ ಬಾಪ್ತಾದ ಕೂಡ ಪ್ರತಿಯೊಂಜಿ ಬಾಲ್ಯದ ಇಡೀ ವರ್ಷದ ಫಲಿತಾಂಶ ತೂಪೆರು. ಬಾಪ್ತಾದ ಅರೆಗಂತೂ ಫಲಿತಾಂಶ ತುಯ್ಯರೆ ಹೆಚ್ಚ ಸಮಯ ಆಪುಜಿ. ಅಂಚಾಂದ್ ಇನಿ ವಿಶೇಷವಾದ ಮಾತ ಜೋಕುಲ್ನ ಜಮಾದ ಖಾತೆಯನ್ನು ತೂಯೆರು. ಮಾತ ಜೋಕುಲು ಪುರುಷಾರ್ಥನು ಮಲ್ತದೇರು, ನೆನಪುನ್ಲಾ ಮಲ್ತದೇರು, ಸೇವೆನು ಮಲ್ತದೇರು. ಲೌಕಿಕ ಅತ್ತಂಡ ಅಲೌಕಿಕ ಪರಿವಾರದೊಟ್ಟಿಗೆ ಸಂಬಂಧ ಸಂಪರ್ಕನು ನಿಭಾವನೆ ಮಲ್ತದೇರು. ಆಂಡ ಈ ಮೂಜಿ ವಿಶೇಷತೆದ ಖಾತೆಡು ಏತ್ ಜಮಾ ಮಲ್ತದೇರು. ಬಾಪ್ತಾದ ಇನಿ ವತನೋಡು ಜಗದಂಬೆ ಮಾತೆನು ಇಮರ್ಜಿ ಮಲ್ತೇರು. ತೆಮ್ಮ ಬತ್ತಂಡು ಇನಿ ವಾದ್ಯ ಗಂಟಲು ಒಂತೆ ಹಾಳಾತಂಡು ಆಂಡಲ ಉಪಯೋಗ ಮಲ್ಪಡತ್ತೆ. ಅಂಚಂದು ಬಾಬಾ ಬೊಕ್ಕ ಮಮ್ಮ ರಡ್ಡು ಜನ ಸೇರ್ದು ಮಾತ ಜೋಕುಲ್ನ ಉಳಿತಾಯ ಖಾತೆನು ತುಯ್ಯೆರು. ಉಳಿತಾಯದ ಬೊಕ್ಕ ಜಮ ಏತಾತಂಡು ಎಂಚಿನ ತುಯ್ಯೆರು. ಮಾತೆರ್ಲ ನಂಬರ್ ವಾರ ಆದುಲ್ಲೆರು. ಆಂಡ ಖಾತೆಡು ತೇವಣಿ ಮೊತ್ತ ಉಪ್ಪೋಡು ಉಪ್ಪುನೆರ್ದುಲ ಕಡಿಮೆ ಇತ್ತುಂಡು. ಆಯ್ನೆರ್ದವರ ಅಪ್ಪೆ ಜಗದಂಬೆ ಪ್ರಶ್ನೆನು ಕೇಂಡೇರು. ನೆನಪುದ ವಿಷಯಡು ಮಸ್ತ್ ಜೋಕುಲ್ನ ಗುರಿ ಎಡ್ಡೆದುಂಡು, ಅಕಲ್ನ ಪುರುಷಾರ್ಥಲ ಎಡ್ಡೆದುಂಡು. ಅಂಚಾಂದ್ ಜಮಾದ ಖಾತೆ ಉಪ್ಪೋಡಾಯ್ನೆರ್ದುಲ ಕಡಿಮೆ ದೇಗ್ ಉಂಡು. ಪಾತೆರಳು ಆತ್ಮಿಕ ವಾರ್ತಾಲಾಪ ನಡತೊಂದು ನಡತೊಂದು ಇಂದುವೆ ಫಲಿತಾಂಶ ಬತ್ತಂಡು. ದಾದ ಪಂಡ ಯೋಗದ ಅಭ್ಯಾಸನಂತೂ ಮಲ್ತೊಂದೇ ಉಳ್ಳೇರು. ಆಂಡ ಯೋಗದ ಸ್ಥಿತಿತ ಪರ್ಸಂಟೇಜ್ ಸಾಧಾರಣ ಆದುಪ್ಪನ ಕಾರಣ ಜಮದ ಖಾತೆ ಸಾಧಾರಣವಾದೇ ಉಂಡು. ಯೋಗದ ಲಕ್ಷ್ಯ ಎಡ್ಡೆಯಾದುಂಡು. ಆಂಡ ಯೋಗದ ರಿಸಲ್ಟ್ ಯೋಗಯುಕ್ತ ಯುಕ್ತಿಯುಕ್ತ ತರ್ಕಬದ್ಧ ಪಾತೆರ ಬೊಕ್ಕ ಚಲನೆ ಇಂದೆಟ್ ಕಡಿಮೆ ಇಪ್ಪುನ ಕಾರಣ ಯೋಗ ಮಲ್ಪನ ಸಮಯಡು ಯೋಗಡು ಎಡ್ಡೆಯಾದುಲ್ಲೆರು. ಆಂಡ ಯೋಗಿ ಪಂಡ ಜೀವನಡು ಯೋಗದ ಪ್ರಭಾವ ಐನೆರ್ದವರ ಕೆಲವೊಂದ್ಸರಿ ಉಳಿತಾಯ ಖಾತೆಡು ಜಮಾ ಆಪುಂಡು. ಆಂಡ ಮಾತ ಸಮಯಡ್ಲ ಜಮಾ ಆಪುಜಿ. ನಡತೊಂದು ನಡತೊಂದು ನೆನಪುದ ಪರ್ಸಂಟೇಜ್ ಸಾಧಾರಣ ಆದುಪ್ಪುಂಡು. ಆಪಗ ಮಸ್ತ್ ಕಡಿಮೆ ಜಮಾ ಆಪುಂಡು. ರಡ್ಡನೆದಾದ ಸೇವೆದ ಹೃದಯರ್ದು ಹೃದಯದ ವಾರ್ತಾಲಾಪ ನಡತಂದು ಸೇವೆಯಂತೂ ಮಸ್ತಿ ಎಡ್ಡೆ ಮಲ್ಪೆರು. ಪಗಿಲು ರಾತ್ರಿ ಕಾರ್ಯನಿರ್ವಹಣೆ ಆಪುಂಡು ಪಂಡ ಕಾರ್ಯನಿರತಾಪೆರು. ಎಡ್ಡೆ ಯೋಜನೆಯನ್ನು ರೂಪಿಸವೆರು. ಬೊಕ್ಕ ಸೇವೆದ ವೃದ್ಧಿ ಮಸ್ತ್ ಎಡ್ಡೆ ಆದುಂಡು. ಆಂಡಲ ಮಸ್ತ್ ಉಳಿತಾಯ ಖಾತೆಲು ದೇಗ್ ಕಡಿಮೆ ಆದುಂಡು. ಪ್ರತಿಯೊರ್ಲ ಸೇವೆನು ಮಾತ್ರ ಮಲ್ಪುಜೆರು. ಅಕುಲು ಅಕುಲಿನ ಅಕುಲು ಕಾರ್ಯನಿರತಾದು ಮಲ್ತೊಂಡ್ರೆ ಎಡ್ಡೆ ಪ್ರಯತ್ನವನ್ನು ಮಲ್ತೊಂದುಲ್ಲೆರು ಪನ್ಪುನವು ತಮ್ಮ ಹೃದಯರ್ದು ಹೃದಯದ ಸಂಭಾಷಣೆಡು ಮನವರಿಕೆ ಆಂಡ್. ಅಂಚಂದು ಕಡಿಮೆ ಆಯರೆ ಕಾರಣದಾದ ಸೇವೆ ಶಕ್ತಿ ಫಲನು ಕೊರ್ಪುಂಡು. ಶಕ್ತಿ ಪಂಡ ತಮ್ಮ ಸ್ವಂತ ಹೃದಯದ ತೃಪ್ತಿಯಾದುಂಡು. ಬೊಕ್ಕ ಫಲ ಮಾತೆರ್ನಲ ಸಂತುಷ್ಟತೆಯಾದುಂಡು. ನಿಕುಲು ಸೇವೆನು ಮಲ್ತರಡ ಕಠಿಣ ಪರಿಶ್ರಮ ಬೊಕ್ಕ ಸಮಯನು ವಿನಿಯೋಗ ಮಲ್ತರಡ ತಮ್ಮ ಹೃದಯದ ತೃಪ್ತಿ ಬೊಕ್ಕ ಜೊತೆಗಾರರು ಅಂಚನೆ ಏರ್ನ ಸೇವೆನು ಮಲ್ತದರೋ ಅಕುಲು ಸಂತುಷ್ಟತೆಯನ್ನು ಹೃದಯಡು ಅನುಭವ ಮಲ್ಪೊಡು. ಅಕುಲು ಮಸ್ತು ಎಡ್ಡೆವು ಮಸ್ತು ಎಡ್ಡೆವು ಪಂದು ಪಂಡುದು ಪೋಪುನೆತ್ತು. ಆಂಡ ಅಕುಲು ಹೃದಯಡು ಸಂತುಷ್ಟತೆದ ಅಲೆನು ಅನುಭವ ಮಲ್ಪೊಡು. ಎಂಚಿನನೋ ತಿಕ್ಕುಂಡು ಮಸ್ತ್ ಎಡ್ಡೆನು ಕೇಂಡವು ಅವು ಬೇತೆ ಪಾತೆರ. ಎಂಚಿನ ತಿಕ್ಕುಂಡು ಎಂಚಿನನೋ ಪಡೆಯೊಂದು ಪೋಯೆ. ಇಂದೆಕ್ ಬಾಪ್ತಾದ ಈ ದುಂಬುಲ ಪಣ್ತೇರು ಒಂಜಾದುಂಡು ಮೆದುಳುಗು ಹಾಕುನ ಬಾಣ ಬೊಕ್ಕ ನನೊಂಜಿ ಹೃದಯಗು ಹಾಕುನ ಬಾಣ. ಸೇವೆ ಮಲ್ತರು ಬೊಕ್ಕ ಮಾತ್ರ ಸ್ವಯಂನ ಸಂತುಷ್ಟತೆ ನಿಕ್ಲೆನ್ ಖುಷಿ ಮಲ್ಪವನಂಚಿನ ಸಂತುಷ್ಟತ್ ಮಸ್ತ್ ಎಡ್ಡೆ ಆಂಡ್ ಮಸ್ತ್ ಎಡ್ಡೆ ಆಂಡ್ ಆಂಡ್ ಅತ್. ಹೃದಯ ಸ್ವಯಂನ ಅಂಚನೆ ಸರ್ವೇರ್ನ ಸಂತುಷ್ಟತೆನ್ ಇಷ್ಟ ಮಲ್ಪುಂಡು. ಬೊಕ್ಕ ರಡ್ಡನೆ ವಿಷಯದಾದ ಪಂಡ ಸೇವೆ ಆಂಡ್ ಬೊಕ್ಕ ಐತ ಫಲಿತಾಂಶ ಎನ್ನ ಪರಿಶ್ರಮರ್ದ್ ಅತ್ತುಂಡ ಯಾನ್ ಮಲ್ತೆ, ಯಾನ್ ಮಲ್ತೆ ಪಂದ್ ಸ್ವೀಕಾರ ಮಲ್ತರ್ಡ ಯಾನ್ ಸೇವೆದ ಫಲನ್ ಸೇವನೆ ಮಲ್ತೆ, ಸಂಗ್ರಹ ಆಯಿಜಿ. ಬಾಪ್ದಾದ ಮಲ್ತೆರ್ ಬಾಪ್ದಾದನ ಕಡೆ ಗಮನ ಪೋಂಡ ಮಲ್ಪೊಡು ಪಂಡ ಬಾಬನ ಕಡೆ ಗಮನ ಪೋಪಿಲೆಕ ಮಲ್ಪೊಡು. ತಮ್ಮ ಆತ್ಮದ ಕಡೆಗತ್ತು ಈ ಸಹೋದರಿ ಮಸ್ತ್ ಎಡ್ಡೆ, ಈ ಸಹೋದರ ಮಸ್ತ್ ಎಡ್ಡೆ ಅತ್ತು ಬಾಪ್ದಾದ ಮಸ್ತ್ ಎಡ್ಡೆರು ಪನ್ಪುನ ಅನುಭವ ಮಲ್ಪೊಡು. ಇಂದು ಆದುಂಡು ಜಮಾದ ಖಾತೆನು ಜಾಸ್ತಿ ಮಲ್ಪುನ ವಿಧಾನ. ಇಂಚ ಅಂದ್ ಸಂಪೂರ್ಣ ಫಲಿತಾಂಶಡು ಹೆಚ್ಚ ಪರಿಶ್ರಮ, ಹೆಚ್ಚ ಸಮಯ, ಶಕ್ತಿ ಬೊಕ್ಕ ಹೆಚ್ಚ ಆಡಂಬರ ಹೆಚ್ಚ ಪಂದ್ ತೋಜಿದ್ ಬರ್ಪುಂಡು. ಆಯಿನೆಡ್ದಾವರನೆ ಜಮಾದ ಖಾತೆ ಕಡಿಮೆ ಆವೊಂದು ಪೋಪುಂಡು. ಜಮಾದ ಖಾತೆದ ಕೀಳಿ ಮಸ್ತ್ ಸಹಜ ಆದುಂಡು. ಇಂದು ಡೈಮಂಡ್ ಕೀಲಿ ಕೈ ಆದುಂಡು. ನಿಕುಲು ಗೋಲ್ಡನ್ ಕೀಲಿನ್ ಇಷ್ಟ ಮಲ್ಪರಾಂಡ ಜಮಾದ ಡೈಮಂಡ್ ಕೀಲಿ ನಿಮಿತ್ತ ಭಾವ ಬೊಕ್ಕ ನಮ್ರತೆದ ಭಾವ ಆದುಂಡು. ಸೇವೆದ ಸಮಯಡ್ ಪ್ರತಿ ಆತ್ಮಗುಲ ಅವು ನಿಕಲ್ನ ಜೊತೆಗಾರರ ಆದುಪ್ಪಡ್ ಅತ್ತುಂಡ ನಿಕುಲು ಸೇವೆ ಮಲ್ಪುನ ಆತ್ಮನೆ ಆದುಪ್ಪಡ್ ನಿಮಿತ್ತ ಭಾವ ನಿರ್ಮಾಣ ಭಾವ ನಿಸ್ವಾರ್ಥ ಶುಭ ಭಾವನೆ ಬೊಕ್ಕ ಶುಭ ಸ್ನೇಹ ಇಮರ್ಜಾಂಡ ಜಮಾದ ಖಾತೆ ವೃದ್ಧಿ ಆವೊಂದು ಪೋಪುಂಡು. ಈ ರೀತಿ ಸೇವೆ ಮಲ್ಪುನಕಲ್ನ ಖಾತೆ ಎಂಚ ಹೆಚ್ಚಾಪುಂಡು ಪನ್ಪುನೇನ್ ಬಾಪ್ದಾದ ಮಾತೆ ಜಗದಂಬಾಗ್ ತೋಜಿಪಾಯೆರ್. ಕೆಲವೇ ಸೆಕೆಂಡುಡು ಮಸ್ತ್ ಗಂಟೆದ ಉಳಿತಾಯ ಖಾತೆಗ್ ಜಮಾ ಆಪುಂಡು. ಐನ್ ಎಂಚ ಟಿಕ್ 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 ತ್ವರಿತವಾದ್ ಬೊಕ್ಕ ಜೋರಾದ್ ಈ ಯಂತ್ರ ಈ ರೀತಿ ಕಾರ್ಯನಿರ್ವಹಣೆ ಮಲ್ಪುಂಡು ಅಂಚಂದ್ ಜಮಾದ ಖಾತೆನ್ ಓಪನ್ ಮಲ್ಪುನವು ಮಸ್ತ್ ಸುಲಭ ಪಂದ್ ಜಗದಂಬ ಮಸ್ತ್ ಸಂತೋಷ ಮಲ್ತೆರ್. ಆಯಿನೆಡ್ದಾವರ ರಡ್ಡ್ ಜನಲ ಬಾಪ್ದಾದ ಅಂಚನೆ ಜಗದಂಬ ಪರಾಮರ್ಶೆ ಆಯೆರ್. ಇತ್ತೆ ಪೊಸ ವರ್ಷ ಸುರು ಆಂಡ್. ಆಯಿನೆಡ್ದಾವರ ತಮ್ಮ ಜಮಾದ ಖಾತೆನ್ ಪರಿಶೀಲನೆ ಮಲ್ತೆರ್. ಇಡೀ ದಿನೊಟು ವಾ ತಪ್ಪುನು ಮಲ್ತಿಜೆರ್ ಅಂಡ ಸಮಯ, ಸಂಕಲ್ಪ, ಸೇವೆ, ಸಂಬಂಧ, ಸಂಪರ್ಕಡ್ ಸ್ನೇಹ ಬೊಕ್ಕ ಸಂತುಷ್ಟತೆದ ಮೂಲಕ ಏತ್ ಜಮಾ ಮಲ್ತೆರ್. ಮಸ್ತ್ ಜೋಕುಲು ಕೇವಲ ಇಂದೆನ್ ಪರಿಶೀಲನೆ ಮಲ್ತೆರ್. ಇನಿ ಹಾಳುದಾದ ಆತಿಜಿ. ಏರೆಗ್ಲ ದುಃಖನ್ ಕೊರ್ತಿಜಿ ಅಂಡ ಇತ್ತೆ ಇಡೀ ದಿನೊಟು ಶ್ರೇಷ್ಠ ಸಂಕಲ್ಪದ ಖಾತೆನ್ ಏತ್ ಜಮಾ ಮಲ್ತೆ ಪನ್ಪುನೇನ್ ಪರಿಶೀಲನೆ ಮಲ್ತೊನ್ಲೆ. ಶ್ರೇಷ್ಠ ಸಂಕಲ್ಪದ ಮೂಲಕ ಸೇವೆದ ಖಾತೆನ್ ಏತ್ ಜಮಾ ಮಲ್ತೆ. ಒವ್ವಾಂಡಲ ಕಾರ್ಯೊಡ್ದು ಏತ್ ಆತ್ಮಲೆಗ್ ಸುಖನ್ ಕೊರಿಯೆ. ಯೋಗ ಮಲ್ತೆ ಆಂಡ ಯೋಗದ ಪರ್ಸಂಟೇಜ್ ವಾ ಪ್ರಕಾರ ಆದಿತ್ತ್ಂಡ್. ಇನಿತ ದಿನ ಆಶೀರ್ವಾದದ ಖಾತೆಡ್ ಏತ್ ಜಮಾ ಮಲ್ತೆ. ಈ ಪೊಸ ವರ್ಷಡ್ ಎಂಚಿನ ಮಲ್ಪೊಡು ನಿಕುಲು ಎಂಚಿನನೇ ಮಲ್ತಾರ್ ಸಂಕಲ್ಪೊಡು ಪಾತೆರೊಡು ಅಂಚನೆ ಕಾರ್ಯೊಡು ಈ ನಿಶ್ಚಯ ಏಪಲ ನಿಕಲ್ನ ಮನಸ್ಸುಡುಪ್ಪಡ್. ಯಾನ್ ಅಖಂಡ ಮಹಾದಾನಿ ಆವೊಡಾಪುಂಡು. ಅಖಂಡ ಮಹಾದಾನಿ ಮಹಾದಾನಿ ಅತ್ತ್ ಅಖಂಡ. ತಮ್ಮ ಮನಸ್ಸುದ ಮೂಲಕ ಶಕ್ತಿನ್ ದಾನ ಮಲ್ಪುಲೆ, ಪಾತೆರದ ಮೂಲಕ ಜ್ಞಾನನ್ ದಾನ ಮಲ್ಪುಲೆ ಬೊಕ್ಕ ತಮ್ಮ ಕಾರ್ಯದ ಮೂಲಕ ಗುಣಕ್ಲೆನ್ ದಾನ ಮಲ್ಪುಲೆ. ಇತ್ತೆತ್ತೆ ಪ್ರಪಂಚಡ್ ಬ್ರಾಹ್ಮಣ ಪರಿವಾರದ ಜಗತ್ತಾದುಪ್ಪು ಅತ್ತುಂಡ ಅಜ್ಞಾನಿಲೆನ ಜಗತ್ತಾದುಪ್ಪು. ಜನಕುಲು ಕೇನ್ನೆತ ಬದಲು ತೂಯೆರೆ ಇಷ್ಟ ಮಲ್ಪೆರ್, ತೂಯಿ ಬೊಕ್ಕ ಮಲ್ಪೆರೆ ಇಷ್ಟ ಮಲ್ಪೆರ್. ನಿಕಲ ಮಾತೆರೆಗ್ಲ ಇಂದು ದಾಯೆಗ್ ಸಹಜವಾದುಂಡು. ಬ್ರಹ್ಮ ಬಾಬನ್ಲ ಆರ್ನ ಕಾರ್ಯಡ್ ಸದ್ಗುಣ ದಾನದ ಮೂರ್ತ ರೂಪವಾದ್ ತೂಯೆರ್. ನಿಕುಲು ಜ್ಞಾನ ದಾನನ್ ಮಲ್ತದೇ ಮಲ್ಪರ್ ಆಂಡ ಈ ವರ್ಷ ವಿಶೇಷ ಗಮನ ದೀವೊನ್ಲೆ. ಪ್ರತಿಯೊಂಜಿ ಆತ್ಮಗ್ ಗುಣಕುಲ್ನ ದಾನ ಪಂಡ ತಮ್ಮ ಜೀವನದ ಗುಣಕುಲ್ನ ಮುಖಾಂತರ ಸಹಯೋಗ ಕೊರೊಡು. ಬ್ರಾಹ್ಮಣರೆಗ್ ದಾನ ಬೊಡ್ಚಿ ಆಂಡ ಸಹಯೋಗ ಕೊರ್ಲೆ. ಎಂಚಿನನೇ ಆವೊಡು ಏರೆಗಾಂಡಲ ಏತೆ ದುರ್ಗುಣಲು ಇತ್ತುಂಡಲ ಎನ್ನ ಜೀವನದ ಮೂಲಕ ಎನ್ನ ಕಾರ್ಯದ ಬೊಕ್ಕ ಎನ್ನ ಸಂಪರ್ಕದ ಮೂಲಕ ಯಾನ್ ಗುಣದಾನ ಪಂಡ ಸಹಯೋಗ ಕೊರೊಡು. ಇಂದೆಟ್ ಬೇತೆ ಅಕ್ಲೆನ್ ತೂಯೆರೆ ಬಲ್ಲಿ. ಆಯೆ ಮಲ್ಪಂದಿತ್ತುಂಡ ಯಾನ್ ಎಂಚ ಮಲ್ಪೊಡು. ಮೊಕುಲು ಕೂಡ ಇಂಚ ಇಂಚೆನೆ ಉಲ್ಲೆರ್. ಬ್ರಹ್ಮ ಬಾಬಾ ಶಿವ ಬಾಬಾನ್ ತೂಯೆರ್. ತೂಪುನಾಂಡ ಬ್ರಹ್ಮ ಬಾಬಾನ್ ತೂಲೆ. ಇಂದೆಟ್ ಬೇತೆ ಅಕ್ಲೆನ್ ತೂವೊಡ್ಚಿ. ಅಂಚೆನೆ ಇಂದೆಟ್ ಬೇತೆ ಅಕ್ಲೆನ್ ತೂವಂದುಪ್ಪುನ ಗುರಿನ್ ದೀವೊನ್ಲೆ. ಪಂಡ ಬೇತೆ ಅಕ್ಲೆನ್ ತೂವಣಂದೆ ಉಪ್ಪುನ ಗುರಿನ್ ದೀವೊನ್ಲೆ. ಬಾಪ್ದಾದ ಆರ್ನ ಸ್ಲೋಗನ್ ಆದಿತ್ತುಂಡು ಓಟೆ ಸೋ ಅರ್ಜುನ್. ಪಂಡ ಏರ್ ನಿಕ್ಲೆನ್ ನಿಮಿತ್ತ ಮಲ್ತೊನ್ವೆರೋ ಅಕುಲು ನಂಬರ್ 1 ಅರ್ಜುನ ಆಪೆರ್. ಬಾಪ್ದಾದ ಅರ್ಜುನ ನಂಬರ್ 1 ಆಯೆರ್. ಬೇತೆ ಅಕ್ಲೆನ್ ತೂಲೆ ಅಕಲ್ನ ಅಂಚೆನೆ ತೂಯೆರ್ಡ ನಂಬರ್ 1 ಆಪುಜೆರ್, ನಂಬರ್ 1 ಆಪರ್. ನಂಬರ್ 1 ಆಪುಜೆರ್. ಕೈನ್ ದೆರ್ಪುನಗ ನಂಬರ್ 1 ಕೈ ದೆರ್ತೊಂದುಲ್ಲರೋ ಅತ್ ನಂಬರ್ ವಾರ್ಡ್ ಕೈ ದೆರ್ತೊಂದುಲ್ಲರೋ ಅಂಚಂದ್ ವಾ ಲಕ್ಷ್ಯನ್ ದೀವೊನ್ವರ್. ಅಖಂಡ ಗುಣದಾನಿ ಸ್ಥಿತ ಪ್ರಜ್ಞ ಏರ್ ಏತೆ ಗದ್ದವಡ್ ಗದ್ದೆರೆ ಬಲ್ಲಿ. ಮಾತೆರ್ಲ ಒರಿಯಕೊರಿ ಪನ್ಪೆರ್ ಮಾತೆರ್ಲ ಇಂಚ ಉಲ್ಲೆರ್ ನಿಕುಲು ಇಂಚ ದಾಯೆಗ್ ನಿಕ್ಲೆನ್ ನಿಕುಲು ಕೆರ್ಪರ್. ನಿಕುಲು ಎಂಕುಲ್ನೊಟ್ಟಿಗೆ ಸೇರೊನ್ಲೆ. ಎಂಕ್ಲೆನ್ ದುರ್ಬಲಾದ್ ಮಲ್ಪುನ ಮಸ್ತ್ ಸ್ನೇಹಿತೆರ್ ಉಲ್ಲೆರ್. ಆಂಡ ಧೈರ್ಯ ಬೊಕ್ಕ ಉಲ್ಲಾಸೊನು ಜಾಸ್ತಿ ಮಲ್ಪುನಂಚಿನ ಸಹಚರೆರ್ ಬಾಪ್ತಾದಗ್ ಬೋಡಾಪುಂಡು. ಅಂಚಾದ್ ಎಂಚಿನ ಮಲ್ಪೊಡು ಪಂದ್ ಅರ್ಥ ಆಂಡೆ? ಸೇವೆನ್ ಮಲ್ಪುಲೆ ಆಂಡ ಜಮಾದ ಖಾತೆನ್ ವೃದ್ಧಿ ಮಲ್ಪೊಂದು ಮಲ್ಪುಲೆ. ಎಡ್ಡೆ ಸೇವೆ ಮಲ್ತರ್. ಸುರುಕು ಸ್ವಯಂನ ಸೇವೆ, ಐರ್ದ್ ಬೊಕ್ಕ ಸರ್ವೆರ್ನ ಸೇವೆ. ಬಾಪ್ತಾದ ನನೊಂಜಿ ವಿಷಯನ್ ಗಮನ ಮಲ್ತೆರ್ ಪನೊಡೆ. ಇನಿ ಚಂದ್ರ ಬೊಕ್ಕ ಸೂರ್ಯರ್ನ ಮಿಲನವಾದಿತ್ತುಂಡತ್ತೆ ಅಂಚಾಂದ್ ಜಗದಂಬೆ ಮಾತೆ ಪಂಡೆರ್. ಅಡ್ವಾನ್ಸ್ ಪಾರ್ಟಿ ಏತ್ ದಿನ ಕಾಪೊಡು ದಾಯೆ ಪಂಡ ನಿಕುಲು ಅಡ್ವಾನ್ಸ್ ಸ್ಟೇಜ್ ಗ್ ಪೋನಗ ಅಡ್ವಾನ್ಸ್ ಪಾರ್ಟಿದ ಕಾರ್ಯಲು ಪೂರ್ತಿ ಆಪುಂಡು. ಅಂಚಾಂದ್ ಜಗದಂಬೆ ಮಾತೆ ಇನಿ ಬಾಪ್ತಾದಗ್ ಮಸ್ತ್ ಹಗುರಾದ್ ಬೊಕ್ಕ ಸೂಕ್ಷ್ಮವಾದ್ ಒಂಜಿ ಪಾತೆರೊನು ಪಂಡೆರ್. ವಾ ಪಾತೆರೊನು ಪಂಡೆರ್? ಬಾಪ್ತಾದ ಅರೆಗಂತೂ ಗೊತ್ತೇ ಉಂಡು. ಆಂಡಲ ಇನಿ ಹೃದಯದ ಸಂಭಾಷಣೆ ಇತ್ತುಂಡತ್ತೆ ಅಂಚಾಂದ್ ಎಂಚಿನ ಪಂಡೆರ್? ಯಾನ್ ಕೂಡ ಮಧುಬನ ಬೊಕ್ಕ ಸೆಂಟರ್ ಡ್ ತಿರ್ಗೊಂದುಲ್ಲೆ. ಮಂದಹಾಸೊರ್ದು ಜಗದಂಬೆ ಅರೆನ್ ತೂಪುನಕ್ಲೆಗ್ ಗೊತ್ತುಂಡು. ಆರ್ ಮಂದಹಾಸೊರ್ದು ಸಂಕೇತಡ್ ಪನ್ಪೆರ್. ನೇರವಾದ್ ಪನ್ಪುಜೆರ್. ಮಂದಹಾಸೊರ್ದು ಪಂಡೆರ್. ಇತ್ತೆ ಇತ್ತೆ ಒಂಜಿ ವಿಶೇಷ ತೋಜಿದ್ ಬರ್ಪುಂಡು. ವಾ ವಿಶೇಷತೆ? ಅಪಗ ಪಂಡೆರ್ ಇತ್ತೆತ್ತೆಗ್ ಮಸ್ತ್ ಪ್ರಕಾರದ ಜೋಕ್ಲಟಿಗೆ ಬತ್ತ್ ಬುಡ್ತುಂಡು. ಒರಿಯಡ ಒಂಜಿ ಪ್ರಕಾರದ ಜೋಕ್ಲಟಿಗೆ ಇತ್ತ್ಂಡ ನನೊರಿಯಡ ನನೊಂಜಿ ಪ್ರಕಾರದ ಜೋಕ್ಲಟಿಗೆ ಉಂಡು. ಆಪುಂಡು ಮಲ್ಪುವೆ. ಇತ್ ಇಂಚ ಬೇತೆಕುಲ್ಲ ಮಲ್ತೊಂದುಲ್ಲೆರ್. ಎಂಕುಲು ಕೂಡ ಮಲ್ಪ. ಇಂಚ ಇಂಚಂತೂ ಆದೇ ಆಪುಂಡು. ನಡತೊಂದುಂಡು. ಅಸಡ್ಡೆದ ಭಾಷೆ ಸಂಕಲ್ಪಡಂತೂ ಇತುದೇ ಉಂಡು ಆಂಡ ಪಾತೆರೊಡ್ಲ ಉಂಡು. ಆಯಿನೆಡ್ದಾವರ ಇಂದೆಕ್ ಪೊಸ ವರ್ಷಡು ನಿಕುಲು ಏರಾಂಡಲ ಯುಕ್ತಿನ್ ಜೋಕ್ಲೆಗ್ ಪಂದ್ ಕೊರ್ಲೆ ಪಂದ್ ಬಾಪ್ತಾದ ಪಂಡೆರ್. ನಿಕಲೆಗ್ ಮಾತೆರೆಗ್ಲಾ ಗೊತ್ತೇ ಉಂಡು. ಜಗದಂಬೆ ಮಾತೆನ ಒಂಜಿ ಧಾರಣೆದ ಸ್ಲೋಗನ್ ಉಂಡು ನೆನಪುಂಡೆ? ಏರೆಗ್ ನೆನಪುಂಡು? ಹುಕ್ಕಿಂ ಹುಕ್ಕುಂ ಚಲಾಯೆ ರಹ. ಮಹಾರಾಜೆರ್ ಆಜ್ಞೆ ನಡಪಾವೊಂದುಲ್ಲೆರ್. ಅಪಗ ಜಗದಂಬೆ ಪಂಡೆರ್ ಮಾತೆರ್ಲಾ ಈ ಧಾರಣೆನ್ ಮಲ್ತೊಂಡರ್ಡ ಎಂಕ್ಲೆನ್ ಬಾಪ್ತಾದ ನಡಪಾವೊಂದುಲ್ಲೆರ್. ಆರ್ನ ಆಜ್ಞೆದ ಲೆಕ್ಕ ಎಂಕುಲು ಪ್ರತಿ ಹೆಜ್ಜೆನ್ ದೀವೊಂದುಲ್ಲ. ಎಂಕ್ಲೆನ್ ನಡಪಾವೊನರು ಡೈರೆಕ್ಟ್ ಬಾಬಾ ಆದುಲ್ಲೆರ್ ಪನ್ಪುನ ಸ್ಮೃತಿ ಇತ್ತ್ಂಡ ದೃಷ್ಟಿ ನನ ಒಲ್ಪ ಪೋಪುಂಡು? ನಡಪುನಕಲ್ನ ದೃಷ್ಟಿ ನಡಪುನಕಲ್ನ ಮಿತ್ತೇ ಉಪ್ಪುಂಡು. ಬೇತೆ ಕಡೆ ಅತ್ತ್. ಆಯಿನೆಡ್ದಾವರ ಈ ಮಲ್ಪಾವುನಕುಲು ಎಂಕ್ಲೆನ್ ನಿಮಿತ್ತ ಮಲ್ತೊಂದು ಮಲ್ಪಾವೊಂದುಲ್ಲೆರ್ ನಡಪಾವೊಂದುಲ್ಲೆರ್. ಮಲ್ಪಾವುನಕಲ್ನ ಜವಾಬ್ದಾರಿ ಆದುಂಡು. ಅಪಗ ಸೇವೆದ ವಿಷಯಡ್ ತರೆ ದುನ್ನಾದುಪ್ಪುಜಿ. ಅವು ಆತ್ಮಿಕ ಗುಲಾಬಿದ ಲೆಕ್ಕ ಸದಾ ಹಗುರ ಆದುಪ್ಪುಂಡು. ಎಂಚಿನ ಮಲ್ಪೊಡು ಪಂದ್ ಅರ್ಥ ಆಂಡೆ? ಅಖಂಡ ಮಹಾದಾನಿ. ಎಡ್ಡೆ ವಿಷಯ. ಪೊಸ ವರ್ಷನ್ ಆಚರಣೆ ಮಲ್ಪೆರೆ ಮಾತೆರ್ಲ ಪಾರೊಂದು ಬತ್ತುದು ಮುಟ್ಟಿಯೆರ್. ಎಡ್ಡೆ ವಿಷಯ. ಹೌಸ್ ಫುಲ್ ಆದುಂಡು. ಎಡ್ಡೆ ನೀರ್ ತಿಕ್ಕುಂಡತ್ತೆ. ನೀರ್ ತಿಕ್ಕುಂಡೆ ಆಂಡಲ ಕೂಡ ನೀರುಗಾದ್ ಪರಿಶ್ರಮ ಮಲ್ಪುನಕ್ಲೆಗ್ ಅಭಿನಂದನೆಲು. ಈತೊಂಜಿ ಸಾವಿರ ಜನಕ್ಲೆಗ್ ನೀರುನು ಕೊರೊಡಾಪುಂಡು. 4 6 ಬಕೆಟ್ ನೀರ್ ಕೊರ್ಲೆಕ ಅತ್ತತ್ತೆ. ಎಲ್ಲೆರ್ದ್ ಜಾತ್ರೆದ ಲೆಕ ಆಪುಂಡು. ಮಾತೆರ್ಲ ಆರಾಮಾದುಪ್ಪುಲೆ. ಒಂಜಿ ಎಲ್ಯ ಬಿರುಗಾಳಿ ಪೇಪರ್ ದೆತೊಂಡು. ಒಂತೆ ಗಾಳಿ ಇತ್ತ್ಂಡ್. ಮಾತೆರ್ಲ ಸುರಕ್ಷಿತ ಆದುಲ್ಲರ? ಪಾಂಡವೆರ್ ಸುರಕ್ಷಿತ ಆದುಲ್ಲರ? ಎಡ್ಡೆ ವಿಷಯ. ಕುಂಭ ಮೇಳೊರ್ದುಲ ಎಡ್ಡೆ ಆದುಂಡತ್ತೆ? ಸರಿ. ನಿಕ್ಲೆಗ್ ಮೂಜಿ ಅಡಿ ಭೂಮಿ ತಿಕ್ಕ್ದ್ಂಡತ್ತೆ? ಮಂಚ ತಿಕ್ಕಿಜಾಂಡ ಮೂಜಿ ಅಡಿ ಪೃಥ್ವಿ ತಿಕ್ಕ್ಂಡತ್ತೆ? ಅಂಚಾದ್ ಪೊಸ ವರ್ಷೊಡು ಮಾತ ಕಡೆತ ಜೋಕುಲು ಪಿದಯಿ ದೇಶ ಅಂಚೆನೆ ದೇಶದ ಸುತ್ತಮುತ್ತಲ್ದ ಜೋಕುಲು ಪೊಸ ವರ್ಷದ ಆಚರಣೆನ್ ತಮ್ಮ ಬುದ್ಧಿ ಶಕ್ತಿದ ಮೂಲಕ ವೀಕ್ಷಣೆ ಮಲ್ತೊಂದುಲ್ಲೆರ್ ಬೊಕ್ಕ ಕೆಬಿರ್ದ್ ಕೇನೊಂದುಲ್ಲೆರ್. ಮಧುಬನದಕುಲ್ಲ ತೂವೊಂದುಲ್ಲೆರ್. ಮಧುಬನದ ಜನಕುಲು ಯಜ್ಞ ರಕ್ಷಕ ಆಪುನ ಮೂಲಕ ತಮ್ಮ ಸೇವೆದ ಪಾತ್ರನ್ ನಿರ್ವಹಣೆ ಮಲ್ತೊಂದುಲ್ಲೆರ್. ಮಸ್ತ್ ಎಡ್ಡೆ. ಬಾಪ್ದಾದ ದೇಶ ವಿದೇಶದಕಲ್ನ ಜೊತೆ ಸೇವೆಗ್ ನಿಮಿತ್ತ ಆಪುನ ಮಧುಬನತ ನಿವಾಸಿಲೆನ್ ಅಭಿನಂದನೆ ಮಲ್ತೊಂದುಲ್ಲೆರ್. ಸರಿ. ಒರಿಲೆಕನೆ ಮಸ್ತ್ ಕಾರ್ಡ್ಸ್ ಬೈದ್ಂಡ್. ನಿಕುಲು ತೂವೊಂದುಲ್ಲರ್ ಮಸ್ತ್ ಕಾರ್ಡ್ಸ್ ಬೈದ್ಂಡ್. ಕಾರ್ಡ್ಸ್ ಎಂಚಿನ ಮಲ್ಲ ವಿಷಯತ್ ಆಂಡ ಆಂಡ ಐಟ್ ಹೃದಯದ ಪ್ರೀತಿ ಅಡಕವಾದುಂಡು. ಅಂಚಾದ್ ಬಾಪ್ದಾದ ಕಾರ್ಡ್ಸ್ ಡೆಕೊರೇಷನ್ ತೂಪುಜೆರ್ ಪಂಡ ಕಾರ್ಡ್ಸ್ ಡೆಕೊರೇಷನ್ ತೂಪುಜೆರ್. ಆಂಡ ಏತ್ ಅಮೂಲ್ಯವಾಯಿನ ಹೃದಯದ ಸ್ನೇಹ ಜಿಂಜಿದುಂಡು. ಮಾತೆರ್ಲ ತಮ್ಮ ತಮ್ಮ ಹೃದಯದ ಸ್ನೇಹ ಪ್ರೀತಿ ಕಡಪುಡ್ದೆರ್. ಅಂಚಿನ ಸ್ನೇಹಿ ಆತ್ಮಲೆಗ್ ವಿಶೇಷವಾದ್ ಪ್ರತಿಯೊರಿಯನಲ ಪುದರ್ನ್ ದೆತೊನರೆ ಸಾಧ್ಯ ಇಜ್ಜತೆ. ಆಂಡ ಬಾಪ್ದಾದ ಕಾರ್ಡ್ ದ ಬದಲಾದ್ ಅಂಚಿನ ಜೋಕುಲೆಗ್ ಸ್ನೇಹ ಜಿಂಜಿನ ರಿಗಾರ್ಡ್ ಕೊರೊಂದುಲ್ಲೆರ್. ನೆನಪುದ ಪತ್ರೊಲು, ಟೆಲಿಫೋನ್, ಕಂಪ್ಯೂಟರ್, ಇಮೇಲ್ ಈ ಮಾತ ಸಾಧನರ್ದಲ ಸುರುಕು ಸಂಕಲ್ಪದ ಮೂಲಕನೆ ಬಾಪ್ದಾದಗ್ಲ ಮುಟ್ಟುದು ಬುಡ್ಪುಂಡು. ಐರ್ದ್ ಬೊಕ್ಕ ತಮ್ಮ ಕಂಪ್ಯೂಟರ್ ಬೊಕ್ಕ ಇಮೇಲ್ ದ ಮೇಲ್ಡ್ ಬರ್ಪುಂಡು. ಜೋಕುಲ್ನ ಸ್ನೇಹ ಬಾಪ್ದಾದಗ್ ಪ್ರತಿ ಸಮಯ ಮುಟ್ಟೊಂದೆ ಉಪ್ಪುಂಡು. ಆಂಡ ಇನಿ ವಿಶೇಷವಾದ್ ಮಸ್ತ್ ಜನ ಪೊಸ ವರ್ಷಗಾದ್ ಯೋಜನೆನ್ ಬರೆತೆರ್. ಪ್ರತಿಜ್ಞೆನ್ ಮಲ್ತ್ದೆರ್. ಆದ್ ಪೋಯಿನೆನ್ ಮರೆತ್ ದುಂಬು ಮುಂದುವರಿಸವುನಂಚಿನ ಸಾಹಸನ್ ದೀವೊಂದೆರ್. ಐನೆರ್ದಾವರ ಮಾತ ಜೋಕ್ಲೆಗ್ ಬಾಪ್ದಾದ ಪನ್ಪೆರ್ ಮಸ್ತ್ ಮಸ್ತ್ ಶುಭಾಶಯ ಜೋಕುಲು. ಜೋಕುಲೆ ಶುಭಾಶಯ ಅತ್ತಂಡ ಸಭಾಷ್ ಶಭಾಷ್ ಪನ್ಪೆರ್. ನಿಕ್ಲೆಗ್ ಮಾತೆರೆಗ್ಲ ಸಂತೋಷ ಆವೊಂದುಂಡತ್ತೆ. ಆಯ್ನೆರ್ದವರ ಅಕ್ಲೆಗ್ಲ ಸಂತೋಷ ಆಪುಂಡು. ಇತ್ತೆ ಬಾಪ್ದಾದನ ಹೃದಯದ ಹಾರೈಕೆ ಆದುಂಡು. ದಾತನ ಪ್ರತಿಯೊಂಜಿ ಬಾಲೆ ದಾತ ಆವಡ್ ನಟ್ಟುನ ಬೊರ್ಚಿ ಇಂದು ತಿಕ್ಕೊಡು ಇಂದು ಆವೊಡು ಇಂದೆನ್ ಮಲ್ಪೊಡು ಕೊರ್ಪುನರಾದುಲ್ಲೆರ್. ಪರಸ್ಪರ ಮುಂದು ದುಂಬು ಕೊನೊಪುನೆಟ್ ಮುಕ್ತ ಹೃದಯದುಪ್ಪೊಡು. ಎಂಕ್ಲೆಗ್ ಹಿರಿಯೆರ್ನ ಪ್ರೀತಿ ಬೋಡು ಪಂದ್ ಕಿರಿಯೆರೆಗ್ ಪನ್ಪೆರ್. ಬೊಕ್ಕ ಬಾಬಾ ಕಿರಿಯೆರೆಗ್ ಹಿರಿಯೆರ್ನ ಬಗ್ಗೆ ಗೌರವ ಇತ್ತ್ಂಡ ಅಕುಲು ಪ್ರೀತಿನ್ ಪಡೆಪೆರ್ ಪಂದ್ ಪನ್ಪೆರ್. ನಿಕ್ಲೆಗ್ ಮಾತೆರೆಗ್ಲ ಸಂತೋಷ ಆವೊಂದುಂಡತ್ತೆ. ಗೌರವನು ಕೊರ್ಪುನನೆ ಗೌರವನು ದೆತೊನ್ನಾದುಂಡು. ಗೌರವ ಅಂಚನೆ ತಿಕ್ಕುಜಿ ಕೊರ್ಪುನನೆ ದೆತೊನ್ನಾದುಂಡು. ತಮ್ಮ ಜಡ ಚಿತ್ರಳು ಕೊರ್ಪುಂಡು. ದೇವತೆಲ್ನ ಅರ್ಥನೆ ಆದುಂಡು ಕೊರ್ಪುನಕುಲು ದೇವಿನ ಅರ್ಥನೆ ಆದುಂಡು ಕೊರ್ಪುನಾಲು. ಆಯ್ನೆರ್ದವರ ನಿಕುಲು ಚೈತನ್ಯ ದೇವಿ ದೇವತೆಲು ದಾತ ಆದ್ ದಾನ ಮಲ್ಪುಲೆ. ಮಾತೆರ್ಲ ಕೊರ್ಪುನ ದೇವತೆಯರ್ಡ ದೆತೊನ್ನಕುಲು ಸಮಾಪ್ತಿಯಾದ್ ಬುಡ್ಪೆರತ್ತೆ. ಐರ್ದ್ ಬೊಕ್ಕ ನಾಲ್ ದಿಕ್ಕುಲ ಸಂತುಷ್ಟತೆದ ಆತ್ಮಿಕ ಗುಲಾಬಿದ ಪರಿಮಳ ಪರಡುಂಡು ಕೇಂಡರ. ಅಂಚಂದ್ ಪೊಸ ವರ್ಷಡ್ ಪೊಸ ಭಾಷೆನ್ ಪಾತೆರೊಡ್ಚಿ. ಹಿತಾತ್ ಪರತ್ ಭಾಷೆನ್ ಕೆಲವೆರ್ ಪಾತೆರೊಂದು ಪುನ್ಲತ್. ಆ ಪರತ್ ಪಾತೆರ ಪರತ್ ನಡತೆ ಪರತ್ ಒವ್ವೆ ಅಭ್ಯಾಸೊರ್ದು ಬಾಧ್ಯ ಆವೊಡ್ಚಿ. ಪ್ರತಿ ಪಾತೆರೊಡ್ಲ ಇಂದು ಪೊಸತಾದೇ ಪಂದ್ ಕೇನೊನ್ಲೆ. ಎಂಚಿನೆನ್ ಪೊಸತಾದ್ ಮಲ್ತರ್ ಮಾತ್ರ 21 ನೇ ಶತಮಾನನ್ ಆಚರಣೆ ಮಲ್ಪುನತ್ತ್ 21 ಜನ್ಮದ ಸಂಪೂರ್ಣ ಅಧಿಕಾರನ್ 21 ನೇ ಶತಮಾನಡ್ ಪಡೆಯೊಡಾಪುಂಡು ಪಡೆಯೊಡಾಪುಂಡತ್ತೆ. ಎಡ್ಡೆ ವಿಷಯ. ನಾಲ್ ಕಡೆತ ಪೊಸ ಯುಗತ ಶ್ರೇಷ್ಠ ಅಧಿಕಾರಿ ಆತ್ಮಲೆಗ್ ಮಾತ ಜೋಕ್ಲೆಗ್ ಒಂದು ಒಂಜಿ ಹೆಜ್ಜೆಡ್ ಪದಮಾತ್ ಜಮಾ ಮಲ್ಪುನಂಚಿನ ಆತ್ಮಲೆಗ್ ಸದಾ ನಿಕ್ಲೆನ್ ಬ್ರಹ್ಮಬಾಬನ ಸಮಾನ ಸರ್ವೆರ್ನ ದುಂಬು ಸ್ಯಾಂಪಲ್ ಆದ್ ಸಿಂಪಲ್ ಆದುಪ್ಪುನಂಚಿನ ಆತ್ಮಲೆಗ್ ಸದಾ ತಮ್ಮ ಜೀವನಡ್ ಗುಣಕುಲ್ನ ಪ್ರತ್ಯಕ್ಷತೆರ್ದ್ ಬೇತೆಕ್ಲೆನ್ ಗುಣವಂತಾದ್ ಮಲ್ಪುನಕ್ಲೆಗ್ ಸದಾ ಅಖಂಡ ಮಹಾದಾನಿಲೆಗ್ ಮಹಾ ಸಹಯೋಗಿ ಆತ್ಮಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಈ ಸಮಯ ಪರತ್ ಬೊಕ್ಕ ಪೊಸ ವರ್ಷದ ಸಂಗಮಯುಗವಾದುಂಡು. ಸಂಗಮ ಸಮಯ ಪಂಡ ಪರತ್ ಮುಗಿದು ಮುಗಿಂಡು ಬೊಕ್ಕ ಪೊಸತ್ ಶುರುವಾಪುಂಡು. ಬೇಹದ್ದದ ಸಂಗಮಯುಗೊಟ್ಟು ನಿಕುಲು ಮಾತೆರ್ಲ ಬ್ರಾಹ್ಮಣ ಆತ್ಮಲು ಎಂಚ ವಿಶ್ವ ಪರಿವರ್ತನೆ ನಿಮಿತ್ತ ಆದುಲ್ಲರ ಅವೇ ರೀತಿಡ್ ಇನಿ ಪರತ್ ಬೊಕ್ಕ ಪೊಸ ವರ್ಷದ ಸಂಗಮಯುಗೊಟ್ಟು ನಿಕುಲು ಸ್ವಯಂ ಪರಿವರ್ತನೆದ ಬಲವಾಯಿನ ಸಂಕಲ್ಪನು ಮಲ್ತುದರ್ ಬೊಕ್ಕ ಮಲ್ಪೊಡಾಪುಂಡು. ಪಂಡಿನಂಚ ಪ್ರತಿ ಕ್ಷಣ ಅಟಲ ಅಖಂಡ ಮಹಾದಾನಿ ಆವೊಡು. ದಾತನ ಜೋಕುಲು ಮಾಸ್ಟರ್ ದಾತ ಆವೊಡು. ಪರತ್ ವರ್ಷದ ವಿಧೇಯದ ಜೊತೆಗೆ ಪರತ್ ಜಗತ್ತದ ಬಾಂಧವ್ಯ ಬೊಕ್ಕ ಪರತ್ ಸಂಸ್ಕಾರಗಳಿಗೆಲ್ಲ ವಿಧೇಯ ಕೊರಡು. ಪೊಸ ಶ್ರೇಷ್ಠ ಸಂಸ್ಕಾರಗಳಿಗೆ ಆಹ್ವಾನ ಕೊರಡು. ಮಾತೆರೆಗ್ಲ ಶತಕೋಟಿ ಬಾರಿ ಅಭಿನಂದನೆಲು ಅಭಿನಂದನೆಲು ಅಭಿನಂದನೆಲು. ವರದಾನ ಪ್ರಾಪ್ತಿ ಸ್ವರೂಪಾಲೆ ದಯಗ್ ಎಂಚಿನ ಪನ್ಪುನ ಪ್ರಶ್ನೆರ್ದ್ ಪಾರಾಪುನಂಚಿನ ಸದಾ ಪ್ರಸನ್ನ ಚಿತ್ತ ಭವ. ಏರು ಪ್ರಾಪ್ತಿ ಸ್ವರೂಪ ಸಂಪನ್ನ ಆತ್ಮ ಆದುಲ್ಲೆರ್ ಅಕ್ಲೆಗ್ ಏಪಲ ಒವ್ವೆ ಪಾತೆರೊಡು ಪ್ರಶ್ನೆ ಉದ್ಭವ ಆಪುಜಿ. ಅಕಲ್ನ ಚೆಹರೆ ಬೊಕ್ಕ ಚಲನೆಡ್ ಪ್ರಸನ್ನತೆದ ವ್ಯಕ್ತಿತ್ವ ತೋಜಿದ್ ಬರ್ಪುಂಡು. ಇಂದೆಕ್ ಸಂತುಷ್ಟತೆ ಪಂದ್ ಪನೊಡಾಪುಂಡು. ಪ್ರಸನ್ನತೆ ಒಂಜಿ ವೇಳೆ ಕಡಿಮೆ ಆಂಡ ಐತ ಕಾರಣ ಪ್ರಾಪ್ತಿ ಕಡಿಮೆ ಬೊಕ್ಕ ಪ್ರಾಪ್ತಿ ಕಡಿಮೆದ ಕಾರಣ ಎಂಚಿನಾಂಡಲ ಒಂಜಿ ಇಚ್ಛೆ. ಮಸ್ತ್ ಸೂಕ್ಷ್ಮ ಇಚ್ಛೆಲು ಅಪ್ರಾಪ್ತಿದ ಕಡೆಗ್ ಸೆಳೆತಾಪುಂಡು. ಆಯ್ನೆರ್ದವರ ಅಲ್ಪ ಕಾಲದ ಇಚ್ಛೆನ್ ಬುಡ್ದು ಪ್ರಾಪ್ತಿ ಸ್ವರೂಪಾಲೆ ಅಪಗ ಸದಾ ಪ್ರಸನ್ನ ಚಿತ್ತ ಆದುಪ್ಪರ್. ಸ್ಲೋಗನ್, ಪರಮಾತ್ಮನ ಪ್ರೀತಿಡ್ ಲವಲೀನಾದುಪ್ಪುನಗ ಮಾಯದ ಆಕರ್ಷಣೆ ಸಮಾಪ್ತಿಯಾದ್ ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.